ದೈವಾರಾಧನೆ ಆತ ಸರಳಜ್ಜಿ. ದೈವಾರಾಧನೆ ಶ್ರೇಷ್ಠ ಬಂದು ಪನ್ಪ ಅರ್ಥ ಬುಡ್ದು ಆ ಕೈತಲ್ದ ಅರ್ಥ ಎಂಕಲಿಗೆ ತೆರಿದಿಪ್ಪುಜಿ. ಈ ಆರಾಧನೆಗೆ ಆಯನೆ ಅವಡು ಉಮೇನೆ ಅವಡು ಇಜ್ಜಿ. ಸನಾತನ ಸಂಸ್ಕೃತಿ ಇಡ್ಲ ಪಂತಿನ ಮುಂದೇನೆ ಸಾಮಾನ್ಯವಾದ ಜನಕ್ಲ ಮಂಡೆಗೆ ಹೋಪುಂಡು. ನಮ್ಮ ಮಲ್ಪೊಲಿಯ ಐಕೊಂಜಿ ವರ್ಗನೆ ಅವಡ ಅಥವಾ ತೆರಿದಿನ ಗುಲೆ ಅವಡ ರಾಮ ಪನ್ಪಿನ ಪದತ್ತ ಅರ್ಥ ನೀರು ಆ ಮಟ್ಟಡು ತೆರಿದಿಪ್ಪುಡು. ನನ ಬರ್ಪಿನ ಜೋಕುಲು ಅವ್ಲು ಹಠ ಕಟ್ಟದಂಡಲಕ್ಕೆ ಅನೇನಿಕ್ ಮಲ್ಪೋಡು. ದೈವ ಮಣಿಪತ್ತಂದ ಆರಾಧನೆ ಆಪುಂಡೆ ದೈವಗು ಕರ್ಬದ ಕಟ್ಸಲದ ಐದು ಇರನ್ ಕೆಂಡಡ ಏನೋ ತರುಣ ಮಾಡ ಮಾತ ಬಗೆತ ಪೂ ಆಪುಂಡೆ ದೈವಗು ಇರನ ಒಂಜಿ ಪೂಕು ಮರಲಾದ ಬರ್ಪಿನ ದೈವ, ಇರನ ಭಕ್ತಿ ಗೂಲಿದ ಬರ್ಪಿನ ದೈವ, ಎರಡು ಆತ ನಿಷ್ಠದ ಭಕ್ತಿ ಉಂಡು. ಓ ಪೂರ್ಣ ಪಾಡಿಯಾಡಲ್ಲ ನಡಪು ತೋಡು ಕಲ್ಲನ್ ಪೆಜ್ಜೋಡಿ ಬಂಗಾಜಿ ನಮ್ಮ ನಮನ ಭಕ್ತಿನ ತೋಜರಗೋಸ್ಕರವೇನು ದೀಪಿನಿ ಎಂಕೆನ್ನ ದೈವಗು ಬಂಗಾರದ ಮುಗ ಮಲ್ಪರಾಜಿಂದಂಡ ಈರ್ ಬಂಗಾರದ ಮುಗ ಮಲ್ಪ ಮಲ್ತಿನ ಕ್ಯಾನ್ ನಂಜಿ ಬತ್ತೇನಲ್ಲ ತಪ್ಪ. ಭಕ್ತಿ ಆಯಗ ಆಯಗ ಬಿಡ್ತಿನ ಆಯನಾಯನ ಭಕ್ತಿಗೆ ತಕ್ಕ ಆಯನಾಯನ ಆರಾಧನೆ, ಪ್ರಕೃತಿ ಆರಾಧನೆ, ಪ್ರಕೃತಿದ ಮುಖೇನ ಪರಮಾತ್ಮನ ಆರಾಧನೆ. ಇರು ದೈವನು ವಿಸರ್ಜನೆ ಅಲ್ಪರೆ ಕುಡಂಜಿ ಕಲ್ಲನ್ ಬಡೆ ಕುಡಂಜಿ ಕಲ್ಲನ್ ಅವೇ ದೈವ ನಂಬು ನಮ್ಮ ಬದಲಾವಣೆ ಜಗದ ನಿಯಮ. ಕಾಟಕಲ್ಲೇ ಮಾತ ದೈವಲ ಅನ್ವಯ ಅಜ್ಜಿ ಮುಗಮೂರ್ತಿದ ದೈವಲೆ ಬೇತಲ್ಲ, ಮಣೆ ಮಂಚದ ದೈವಲೆ ಬೇತಲ್ಲ, ತಾತ್ಕಾಲಿಕವಾದ ಕಲ್ಲು ಪಾಡ್ದ ಆರಾಧನೆ ಅಲ್ಪನ ದೈವಲೆ ಬೇತಲ್ಲ, ತತ್ಕಾಲಕ್ಕೂ ಕಲ್ಲು ಪಾಡ ಆರಾಧನೆ ಬುಡ್ದು ಉಂಟು. ವಿಡಿಯೋ ತೂಪು ನಂಚಿತ್ತಿನ ಮಾತಾ ಜಿಜ್ಞಾಸುಲೆಗ್ ನಮಸ್ಕಾರ. ಈತ ದಿನ ಎಂಕಲ್ ಜಗದೀಶ್ ಪಿ ಬಿ ಮೇರ್ನ ವಿಡಿಯೋಲೇನು ವೈದ್ಯಾರಾಧನೆ ಪೇಜಿಡ್ ಕೆಲವಾರು ತುಣುಕುಲೇನು ತೂದಿತ್ತ. ಇನಿಕಾನಗ ಆರು ಎಂಕಲ್ನ ಎದುರು ಸಿಕ್ಕಿದರು. ಅಂಚಾದ ಎಂಕಲಿಗೆ ಇಪ್ಪು ನಂಚಿತ್ತಿನ ಕೆಲವಾರು ಪ್ರಶ್ನೆಲೇನು ಅರಡ ಕೇನುಡು ಪಂದುಲ್ಲ. ಎಂಕಲ್ ಈತ ಸಮಯ ತೂತಿನ ಪೂರ ಸಂಶೋಧಕರು ಪನ್ಪುನ ಉತ್ತರದ ವೆಡ್ದು ಮೆರ್ನೊಂಜಿ ಐಕ್ ಕೊರ್ಪುನಂಚಿತ್ತಿನ ಉತ್ತರ ವಿಶೇಷವಾದ ಸತ್ಯಗೂ ಕೈತಲಾದಿಪ್ಪುಂಡು. ಅಂಚಾದ ಎಂಕಲೆಡಲ ಕೆಲವು ಪ್ರಶ್ನೆಲಿತ್ತದು, ಅವೇನೇನಿ ಅರ್ನ ದುಂಬು ದೀವೊಂದುಲ್ಲ. ಸುರುಕಾದ ಜಗದೀಶರ ನಮಸ್ತೆ. ನಮಸ್ತೆ. ಎಂಕಲು ನಮ್ಮ ತುಳುನಾಡಿದ ದೈವಾರಾಧನೆ ಶ್ರೇಷ್ಠ ಪಂದು ಪನ್ಪ ಒಲ್ಪಲ ಇಪ್ಪಂದಿನ ಆರಾಧನೆ ಪಂದು ಪನ್ಪ. ಆಂಡಲ ಎಂಕಲಿಗೆ ತುಳುವೆರೆಗೆ ಪೂರ ದೈವಾರಾಧನೆ ಗೊತ್ತುಂಡು ಪನ್ಪುನ ಒಂಜಿ ಮಾಮೂಲಾದ ಎಂಕಲು ಏನು ದಿಪ್ಪುವ. ಆಂಡಲ ಎಂಕಲಿಗೆ ಏತ ಪಂಡ ಕೆಲವೊಂಜಿ ವಿಷಯದ ಬಗ್ಗೆ ಆ ಅರ್ಥ ಬುಡ್ದು ಆ ಕೈತಲ್ದ ಅರ್ಥ ಎಂಕಲಿಗೆ ತೆರಿದಿಪ್ಪುಜಿ. ಅಂಚಾದ್ ಜಗದೀಶರೇ ಸುರುಕೀರಡ ಒಂಜಿ ಪ್ರಶ್ನೆ, ನಮ್ಮ ತುಳುನಾಡದ ದೈವಾರಾಧನೆ ಶ್ರೇಷ್ಠ ಬೊಕ ಅವು ಪ್ರಕೃತಿ ಆರಾಧನೆ ಪಂದು ಪನ್ಪೆರು. ಇತ್ತೆ ಕಾಟ ಕಲ್ಲು ತೋಡ ನೀರು ಕಾಡ ಪುರ್ಪೊಡು ಬಾರಿ ಸುಲಾಪೊಡು ಆರಾಧನೆ ಮಲ್ಪೊಲಿನ್ಲ ಪನ್ಪೆರು. ಕಾಟ ಕಲ್ಲು ತೋಡ ನೀರು ಕಾಡ ಪುರ್ಪ ಬಂಡ ಅವು ಖಾಲಿ ಆತೆಗೆ ಸೀಮಿತನೆ ಅತಂಡ ಐಕದಾಲ ವಿಶೇಷ ಅರ್ಥಲುಲ್ಲನೆ ಇತ್ತಂಡ ಸುರೂಕಾದು ಕಾಟ ಕಲ್ಲು ಪಂಡ ದಾದೆ ಅವು ಖಾಲಿ ಸಾಮಾನ್ಯ ಕಲ್ಲೆ ಅತ್ ಓವಾ ಕಲ್ಲನ್ನ ನಮ್ಮ ಪಸತ್ತದು ದೇವರು ಪಂದು ದೈವ ಪಂದು ಆರಾಧನೆ ಮಲ್ಪೊಲಿ ಅತ್ ಐಕ್ ಇಂಚಿತ್ತನೇ ಕಲ್ಲಲು ಬಂದು ಬೋಡು ಪಂದುಂಡೆ ಆ ಕಲ್ಲದ ಮಹತ್ವದಾದೆ ಪಂದು ತೆರಿಪಾದು ಕೊರಲಿ. ನಮಸ್ತೆ. ಈರ್ಬನ್ನಂಚನೆ ನಮ್ಮನ್ನ ತುಳುವ ಆರಾಧನೆ ಜಿನ ತುಳುವ ಆರಾಧನೆ ಪನ್ಪಿನಿಡ್ಲ ತುಳುವ ದೈವಾರಾಧನೆ ನಾಗಾರಾಧನೆ ಒಂದು ಆರಾಧನೆಲೆಡು ಒಂಜಿ ಶ್ರೇಷ್ಠತಮ ಆರಾಧನೆ ಅನ್ಪಿನ ಸಂದೇಹ ಅಜ್ಜಿ ಪನ್ನ ಒಂದು ಆತ ಶ್ರೇಷ್ಠ ಆರಾಧನೆ ಬಕ್ಕ ನೆಕ್. ಈ ಆರಾಧನೆಗೆ ಆಯನೆ ಅವಡು ಉಮೇನೆ ಅವಡು ಲಜ್ಜಿ ನಮ್ಮನ್ನ ತುಳುವೇರು ಮಾತೆಲ್ಲ ಸಮಷ್ಟಿಯಾದ ಅಗಲಂಗಲ ಕುಟುಂಬಡು ಅಗಲಂಗಲ ದೈವನು ಅಗಲಂಗಲ ದೇವರನ್ನು ಆರಾಧನೆ ಮಲ್ತಂದೆ ಬೈದಿನ ಗುಲ್ಲಮ್ಮ. ಈ ಆರಾಧನೆದ ಸರಳತೆನು ಪನ್ರೆ ಬೈದಿನ ವಾಕ್ಯ ಐತೀರು ಪನ್ಯ. ಆರಾಧನೆ ಪನ್ನಗ ಸಾಮಾನ್ಯವಾದ ಜನಕ್ಲ ಮಂಡೆಗೆ ಹೋಪುಂಡು. ದೇವರನ ಆರಾಧನೆ ನಮ ಮಲ್ಪೊಲಿಯ ಐಕೊಂಜಿ ವರ್ಗನೆ ಆವಡ ಅಥವಾ ಏನು ತೆರಿದಿನ ಗುಲೆ ಆವಡ ಐಕ್ ದೇವರಿಗೆ ಸಮರ್ಪಣೆ ಅಲ್ಪಡ ಐನ ವಸ್ತು ನಮ್ಮ ಮನುಷ್ಯರು ಬಳಕೆ ಅಲ್ಪನಂಚಿನ ಆಪುಂಡ ಐಕ್ ವಿಶೇಷವಾಯಿನ ವಸ್ತುಲು ಆವಡ ಅನ್ಪಿನಂಚಿನ ಒಂಜಿ ಆತ ಜಿಜ್ಞಾಸೆಲು ಪುಟುದಿಪ್ಪ. ಅಂಚಿನ ಜಿಜ್ಞಾಸೆಲೇನು ನಮ್ಮನ ತುಳುವೆರ್ನ ಮನಸ್ಸಿರ್ದ ಗೆಪ್ಪರಿಗೋಸ್ಕರ ನಮ್ಮನ ಹಿರಿಯರು ಬಳಕೆ ಮಲ್ದಿನ ಪಾತ್ರ ಕಾಟು ಕಲ್ಲು ಕಾಡಪು ತೋಡ ನೀರು ಪನ ಆತ ಸರಳತೆದೊಂದು ಒಂದು ಕಾಲಿ. ಅಂಚಂಡ ಸನಾತನ ಸಂಸ್ಕೃತಿದ ಬಕ್ಕದ ಆರಾಧನೆಲು ಬಾರಿ ಬಂಗದಾನ ಐಕ್ಲೆ ಪೂರ ಮಹತ್ವವಾಯಿನ ವಸ್ತುಲೆ ಬೋಡ ಪಂಡಂದಂಡ ಇಜ್ಜಿ. ಸನಾತನ ಸಂಸ್ಕೃತಿ ಇಡ್ಲ ಪಂತಿನ ಮುಂದೇನೆ ಪತ್ರಂ ಫಲಂ ಪುಷ್ಪಂ ತೋಯಂ ಒಂದು ನಾಲಿತ್ತಂದಂಡ ಎನ್ನ ಪೂಜೆನಿಗುಲು ಎಂಚಲ ಮಲ್ಪಲೆಂದು ದೇವರ ಪಂತೇನೆ ದೇವರ ಯಾ ಈತು ಕುರಿ ಅಂದಾನೆ ಅನ್ನಿಕ್ ಒಲಿವೆ ಅಂದು. ನಮ್ಮನೆ ಇಟ್ಲ ವೆಪ್ಪುನು ಕಾಟು ಕಲ್ಲು ಕಾಡಪು ತೋಡ ನೀರಿಂದು ಪತ್ರಂ ಫಲಂ ಪುಷ್ಪಂ ತೋಯಂನ ಒಂಜಿ ಫಲ ಅನ್ನಗ ನಮ್ಮನೆ ಫಲ ತಾರಾಯಿ ದೀಪ ಇಜ್ಜಿನ ಒವ್ವೇ ಪ್ರಕೃತಿ ತಿಕ್ಕುನ ಫಲ, ಪತ್ರನ್ನಗ ಇರ ಅಂದಾಂಡು, ಪುಷ್ಪನ್ನಗ ಪೂ ಅಂದಾಂಡು, ತೋಯಂ ತೋಯಮ್ಮನ ನೀರು ಅಂದಾಂಡು. ಈತೆ ಬಳಕೆ ಅವಲ್ಲ ಬಂತೀನಿ ಅವೇನೇ ಮೂಲ ಬಂತೀರ್ ಪನ್ನ ಸರಳವಾದ ಈತೇಡ್ ಮಲ್ಪೊಲಿ ಇಂದು. ಯಾನ್ ಈರೆಗ್ ಒಂದೇನು ವಿವರಣೆ ಕೊರ್ರೆ ಒಂಜಿ ಉದಾಹರಣೆ ಕೊರ್ಪೇನ್. ಒಂದು ದೈವಾರಾಧನೆಗೆ ಸಂಬಂಧಪಟ್ಟಿನತ್ತು ನಮ್ಮನ ಸನಾತನ ಸಂಸ್ಕೃತಿದ ಆರಾಧನೆ ಬರ್ಪಿನ ವಿಷ್ಣು ಸಹಸ್ರನಾಮ ಒಂಜಿ ಸಹಸ್ರನಾಮ ಉಂಡು, ದೇವರ ಸಹಸ್ರನಾಮ ಪಂಡ್ರೆ. ದೇವರನ ಸಹಸ್ರನಾಮ ಪಂಡ ವಿಷ್ಣು ಸಹಸ್ರನಾಮ ಪಂಡ ಸಾಧಾರಣ ಒಂಜಿ ಅರ್ಧ ಗಂಟೆ ತಾಗುಂಡು ಪನ್ನ ಒಂಜಿ ಇರೊಂಜಿ ಎಕ್ಸ್ಪರ್ಟ್ ಆಡಲ್ಲ ಇರೊಂಜಿ ಅರ್ಧ ಗಂಟೆ ತಾಗುಂಡು ಪಂಡೆ. ನಂಗೆ ಮಾತೆರೆಗ್ಲ ಉದಾಸೀನ ಜಾಸ್ತಿ ಸನಾತನಲಿಗೆ ನಂಗೆ ಆರಾಧನೆ ಮಲ್ಪರ ಉದಾಸೀನ ಜಾಸ್ತಿ ಐಕ್ ಹಿರಿಯಕುಲೇನ ಉಂಡೇರು ಇರೆಗ ಆತೇನು ಪಂಡ್ರೆ ಬಂಗ ಪಂಡ ರಾಮ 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 ಅಂದು ಮೂಜಿ ಸರಿ ಪಂಡಾಡಲ್ಲ ಇರೆಗೆ ವಿಷ್ಣು ಸಹಸ್ರನಾಮ ಪನ್ನೆ ಫಲ ತಿಕ್ಕೊಂಡು ಶ್ರೀ ರಾಮ ರಾಮ ರಾಮೇತಿ ರಮೇ ರಮೆ ಮನೋರಮೆ ಸಹಸ್ರನಾಮ ತಹತ್ತುಲ್ಯಂ ರಾಮನಾಮ ವರನ ಬಂದು ಇರು ಮೂಜಿ ಸರಿ ಪಂಡಾಡಲ್ಲ ವಿಷ್ಣು ಸಹಸ್ರನಾಮ ಪನ್ನೆ ಫಲ ತಿಕ್ಕೊಂಡೊಂದು ಫಲ ತಿಕ್ಕೊಂಡಂದು ಅಂಡ ಈ ಐತ ಒಟ್ಟುಡು ಪನ್ಪೇರು ರಾಮ ಪನ್ಪಿನ ಪದತ್ತ ಅರ್ಥ ನೀರು ಆ ಮಟ್ಟಡು ತೆರೆದು ಪೊಡಂದು ಒಂಜಿ ರಾಮ ಪನ್ಪಿನ ಪದತ್ತ ಅರ್ಥ ಇರು ವಿಷ್ಣು ಸಹಸ್ರನಾಮ ಮಾಡಿ ಏತ ನಾಮಲು ಬರ್ಪ ಆ ಪೂರ ನಾಮಲ ಅರ್ಥ ಇರು ರಾಮ ಅನ್ಪಿನ ಒಂಜಿ ಪುದರ್ಡು ತೆರೆಯೋಡೊಂದು ಐತ ಅರ್ಥ ಇರು ಖಾಲಿ ರಾಮ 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 ಯಾನ್ ಮೂಜಿ ಸರಿ ಪಂಡ ವಿಷ್ಣು ಸಹಸ್ರನಾಮ ಫಲ ಪನ್ನೆ ಫಲ ತಿಕ್ಕೊಂಡು ಅನ್ನಾಗ ಅಂಚತ್ತು ಇರು ರಾಮ ಪನ್ನೆ ಒಂಜೇ ಪಾತ್ ಒಂಜೇ ಪದಕ್ಕೂ ಆತ ಅರ್ಥವನ್ನು ತುಯ್ಯಾರದಂಡ ಇರು ವಿಷ್ಣು ಸಹಸ್ರನಾಮ ಪನ್ನೆ ಫಲ ತಿಕ್ಕೊಂಡೊಂದು. ದೈವಾರಾಧನೆ ಆತ ಸರಳಜ್ಜಿ ಈರು ದೈವಾರಾಧನೆಯನ್ನು ತೆರಿದು ಅನನ್ಯವಾಯಿನ ಭಕ್ತಿಡು ಮಲ್ತಾರದಂಡ ಅದೇ ಕಾಟ್ ಕಾಟಕಲ್ಲು ಕಾಡಪು ತೋಡ ನೀರು ನಂಬಿ ಎರಡಲ್ಲ ನಡಪುಣ ಈಗ ದೊಡ್ಡ ಬಂಗಾರೆ ಬೋರ್ಡ್ ಅಜ್ಜಿ ಯಾನಿರ ಗುಂದಿನ ಏನಕ್ಕೆ ಪಂಡನ್ನಾಗ ಈ ಈರು ಪಣ್ಣನೆ ಪಾತ್ರೆ ರೂಪಗ ಕಾಲ್ ಇಂದೆ ಜನರೇಷನ್ ಬದಲಾವಣೆ ಉಂಡು ನನ ಬರ್ಪಿನ ಜೋಗು ಇದೆ ಮುಟ್ಟದ ಜನರೇಷನ್ ಹಿರಿಯಾಕುಲು ಪನ್ಯವನ್ನು ಕೇಂದ್ರ ಮನಿ ಪಂದೆ ಕುದೊಂದು ಪೊಂದಿತ್ತೇರು ನನ ಬರ್ಪಿನ ಜೋಕುಲು ಅಂಚ ಮಲ್ಪೋನ ಅಗುಲು ಖಂಡಿತ ಪ್ರಶ್ನೆ ಅಲ್ಪೇರು ದುಮ್ಮದಗುಲು ನಂಗೆ ತಮ್ಮಲಾರ್ಲು ನೆರೆ ನಿಕದ ನಿಕದಾಯ ಜಕ್ಕೆ ಮನಿಪಂದೆ ಕುಲ್ ಪಂಡ್ರಜ ನಮ್ಮ ಮನಿಪಂದೆ ಕುದೊಂದಿತ್ತ ಅವು ದೈವನ್ನ ಗಂಜನೆ ಐಕೆ ಅಡ್ಡ ಬುರುಡು ನಮ್ಮ ಅಡ್ಡ ಬುರುಡು ತಮ್ಮಲೆಗೆ ಎದುರು ಬರ್ತಾರೆ ಪೊಂದು ಜ ಇತ್ತೆ ದಾರ್ವದನಗಳು ತಮ್ಮಲೆಗೆ ಎದುರು ಬರ್ತಾರೆ ಕುಲ್ಲೇರೆ ಅವುಲು ಹಠ ಕಟ್ಟದಂಡಲಕ್ಕೇನು ನಾನು ಏನಕ್ಕೆ ಮಲ್ಪೋಡುಂದು ಇತ್ತೆ ಈರು ಕಾಟು ಕಲ್ಲು ಕಾಡಪು ತೋಡ ನೀರು ಒಂದು ಈತೆಡ್ ನಮ್ಮನ್ನ ದೈವಾರಾಧನೆ ಭಾರಿ ಸರಳವಾದ ಇತ್ತು ಪಂಡರ್ದಂಡ ಎಲ್ಲ ಈರ್ನ ಅರವದು ಎರಡಕ್ಕೇನು ಮಾಮ ಕಾಟು ಕಲ್ಲು ಕಾಡಪು ತೋಡ ನೀರಡೆ ದೈವಾರಾಧನೆ ಹಾಪುಂದಂಡ ದೈವಗು ಕರ್ಬದ ಕಟ್ಸಲದ ಐದು ಈರನ್ ಕೆಂಡಡ ಏನು ತರುಣ ಮಾಡ ಅವು ಬೊಡ್ಚಿತ್ತನತೆ ದಾಯಗ ನಿಗುಲ ಓವು ಆಂಡಲ ದೈವಗು ಕಟ್ಸಲದ ಅಂತ ಆರಾಧನೆ ಉಂಡೆ ಆರಾಧನೆ ಕಟ್ಸಲೆ ಬೋಡೆ ಅಂಚನ ಒಂದು ಕಾಟು ಕಲ್ಲು ಕಾಡಪು ತೋಡ ನೀರು ಕಟ್ಸಲೆ ಉಂಡು ದೈವ ಮಣಿಪತ್ತಂದ ಆರಾಧನೆ ಆಪುಂಡೆ ಇಜ್ಜದೆ ದೀಪದಿ ಒಂದೇ ಆರಾಧನೆ ಉಂಡೆ ಅವು ಪೂರ ಉಂಡು ನೆಟ್ಟು ಅವು ದಾಯ ಪಂತಿ ನಿನ್ನಗ ಎರೆಗ್ ಒಂಜಿ ಆರಾಧನೆ ಸಂಕೀರ್ಣ ಮಲ್ತಿನಾತ್ ಅವು ಆರಾಧನೆ ಜನಕುಲು ದೂರ ಪೋಪುಂಡು ಆರಾಧನೆ ನೀರು ಏತ್ತು ಸರಳತೆಗೆ ಕನತಾರೆ ಆತ ಜನಕುಲವೇನು ಉಂದು ಆರಾಧನೆ ಮಸ್ತ್ ಸರಳವಾದ ಉಂಡು ನಮ್ಮ ಆರಾಧನೆ ಮಾಡ್ತಾರೆ ಓಲಂಡ ನಂಗೆ ದೈವಲ್ ಒಲಿವ ನಮ್ಮನ್ನ ಬೆರಿಸಾಯದ ದೈವಲ್ ಬರ್ಪನ್ಪಿನ ಹಿನ್ನೆಲೆಡು ಆ ಆರಾಧನೆ ಒಂದು ಸಂಕೀರ್ಣತ್ ಸರಳವಾದ ಪನ್ನ ನಿನ್ನಡ ಭಕ್ತಿ ಉಂಡ ಶ್ರದ್ಧೆ ಉಂಡ ನೀತಿ ನಿಯತ್ತುಂಡ ಈ ಕಾಟುಕಲ್ಲಡೆ ನಮ್ಮ ದೈವ ಉಂಡ ಇಟ್ಟು ಕಾಡ ಪೂನೆದಿಲ್ಲ ತೋಡ ನೀರ್ನೆದಿಲ್ಲ ಉಂಡ ಇಟ್ಟು ದೈವ ಐಟ್ಲ ಹಿರಿಯಕಲ್ನ ಪಾತೆರ ನಮ್ಮ ತೆರಿಯೋ ನೋಡು ಅಗುಲು ಕಾಟುಕಲ್ಲನ್ನು ಬಂತೇರಿ ಕಾಟುಕಲ್ಲದ ಬಂತೇರಿ ಕಾಡ ಪೂಂದು ಬಂತೇರಿ ಕಾಡು ಸಾವಿರ ಬಗೆದ ಪೂಂಡು ಮಾತ ಬಗೆದ ಪೂ ಆಪುಂಡೆ ದೈವಗು ಪನ್ಪಿನ ಗುಲಮ ಪನ್ಪ ಕಾಟುಕಲ್ಲು ಕಾಡ ಪೂ ತೋಡ ನೀರು ದೈವರಾಧನೆ ಮುಗಿನಡೆಗೆ ಕಾಡ ಬೂಟು ಕಾಡು ಸಾವಿರ ಸಾವಿರ ಹತ್ತು ಅಸಂಖ್ಯಾತ ಪೂಕುಲಾರಲ್ವ ಪೂರ ಪೂಕುಲಾಪನಗೆ ನಡಿ ಜಿ ದೈವ ಕೇಪ್ಲ ಪೂವೆ ಅವಡು ಕೇಪ್ಲ ಪೂವೆ ಶ್ರೇಷ್ಠ ಅಂಜನ ಮೂಲ ವಿಶೇಷತೆ ಬತ್ತಂడి ಇರೆಗೆ ಅವು ಕಾಟ್ ಕಾಡ ಪೂ ಅಂದು ಕೇಪ್ಲ ಪೂ ಅಂದ ಕಾಡ ಪೂಟ್ಲ ಮಾತ ಪೂಕುಲ ಪೂಜೆ ಇಟ್ಟು ಅಂಜನ ದೈವಾರಾಧನೆಗೆ ನಿಗದಿತವಾಯಿನ ಇಂಚಿನನೇ ಪೂನುಂಡು ಅವೇ ಪೂ ನಮ್ಮ ಬಳಕೆ ಅಲ್ಪೋಡು ಕಾಡ ಪೂ ಕಂತ ಪಾಡ್ಲೆಂದು ತಿಕ್ಕಿನ ಪೂನ್ ಕಂತ ಪಾಡ್ರೆ ಹಾಂ ಆ ಆ ಪೂಜಿಂದಲ ಪನರ ಪೂಜಿ ನಂಗೆ ಎರಡು ಆತ ನಿಷ್ಠದ ಭಕ್ತಿ ಉಂಡು ಈ ಕಾಡ ಪೂ ಪಾಡಿ ಆಡಲ ನಡಪುಂಡು ಓ ಪೂನ ಪಾಡಿ ಆಡಲ ನಡಪುಂಡು ದೈನ ದೈವ ಇರನ ಒಂಜಿ ಪೂಕು ಮರಲಾದ ಬರ್ಪಿನ ದೈವ ಇರನ ಭಕ್ತಿ ಗೂಲಿದ ಬರ್ಪಿನ ದೈವ ಭಕ್ತಿನಗ ಈರು ಆ ದೈವವನ್ನು ಏತು ತೆರಿದಾರು ಈರ ದೈವವನ್ನು ಏತು ನಂಬುದಾರು ಅನನ್ಯವಾದ ನಂಬಿಯಾರದಂಡ ಈರ್ ಇರನ ಖಂಡಿತ ಮೊದಲ ದೈವ ಇರನ ಕೈ ಪತ್ತುಂಡು ಅದಾಗ ಇರಗ ಎಂಕುಂಬೆ ಕೇಪಲ ಪೂದಿತೇನ ಎಂಕುಂಬೆ ಕರಂಡೆದ ಪೂದಿತೇನ ಎಂಕುಂಬೆ ರೆಂಜೈದ ಪೂದಿತೇನ ಅಂತ ಪೂಜವು ಅವು ಇರ ಭಕ್ತಿನ ಮಾತ್ರ ತುಪಿನಿ ಈರು ಪೂ ದೀತಾರೆ ಜನಲ ಅವು ತುಪೂಜಿ ನಮ್ಮ ಕಾಟಕಲ್ಲು ಕಾಡ ಪೂ ತೋಟ ನೀರಿನ ಮನ್ಪ ಅಣ್ಣ ನಮ್ಮ ನಿಯಮಿತವಾದ ದಿನಲ ಪೂ ದೀಪನೇ ದಿನಲ ನೀರು ದೀಪನೇ ಇಜ್ಜದೆ ಅಂಚನ ನಂಗೆ ದೈವ ಕೈ ಬಿಡ್ತೇನೆ ನಮ್ಮನ ಅಂಜನ ಈಗ ಐತಲ್ಲ ಅಗತ್ಯ ದೈವಗೆ ಐತ ಅಗತ್ಯ ಉಂಡೆ ನಮ್ಮ ನಮ್ಮನ ಭಕ್ತಿನ ತೋಜರೋಗೋಸ್ಕರವೇನು ದೀಪಿನಿ. ಸರಿ ಜಗದೀಶರೇ, ಈರಿ ಕಾಟಕಲ್ಲು ತೋಡ ನೀರು ಪುರ್ಪದ ಬಗ್ಗೆ ಪಂಡರು ಇತ್ತೆ ಈರು ಎಂಕ್ ಪನೋಡು ಕಾಟಕಲ್ಲಿಗೆ ಮಹತ್ವದಾದೆ ಪಂದು ಆ ಬಗ್ಗೆ ಒಂತೆ ಇರು ಪೊಲಬು ಎರಡೇ ಎಡ್ಡೆತ್ತು. ಸರಿ, ಇತ್ತೆ ಕಾಟಕಲ್ಲಿಗೆ ದಾಯ ಮಹತ್ವನ್ನಗ ನಮನ ಆರಾಧನೆ ಇತ್ತೆ ಈರ್ ಮಲ್ಪನ ಆರಾಧನೆ ನಮ್ಮನ ಹಿರಿಯರ್ನಗುಲು ಏನ ಮಲ್ದೆರಡಲ ಅವು ಏತ್ ದೀರ್ಘವಾದ ಬಾಳಿಕೆ ಬರಪುಂಡು ಪೇರು. ಇತ್ತೆ ಯಾನ್ ಮಲ್ತಿನ ಎನ್ನ ಕಾಲಗೆ ಖರೀದು ಪೋಣುಂಡ ಎನ್ನ ನನ್ನ ದುಮ್ಮದ ತಲೆಮಾರ್ಗ ಪನ್ಪಿನಗುಲಿಯರು ಇಜ್ಜಿನ ಐತ ಬಗ್ಗೆ ವಿವರಿಸೋನಗುಲಿಯರು ಆಯ್ತು ಏನೆಲ್ಲ ಪಳೆಯುಳಿಕೆ ಬರ್ ಒರಿದು ಬರೋಡತೆ. ಇರೆಗೆ ಒಂಜಿ ಸರಳವಾಯಿನ ಉದಾಹರಣೆ ಉಂಡು ಪನೋಡುಂಡ. ಇತ್ತೆ ರಾಜರ್ನಗುಲು ಶಾಸನ ಬರೆಪೇರು, ಅವು ಔದಾಯ ಶಿಲಾಶಾಸನಗೆ ಮಹತ್ವ. ಔದಾಯ ಇತ್ತೆಲ್ಲ ಸರಕಾರ ಓಲಂಡಲ ಆಗುಲು ಉತ್ಖನನ ಮಲ್ಪನಗ, ಐತಿಹಾಸಿಕವಾದ ಉತ್ಖನನ ಮಲ್ಪನಗ ಅಗುಲು ಶಿಲಾಶಾಸನಗೆ ದಾಯಕ ಮಹತ್ವ ಕೊರ್ಪಿನಿ. ನೇನ ಶಿಲೈಟ್ ಬರೆತಿನ ಶಾಸನ ಪಕ್ಕ ಅಳಿದು ಪೋಪುಜಿ, ಏತು ವರ್ಷ ಅಂಡಲ ಒರಿದು ಬರ್ಪುಂಡು. ಈರ್ ಮಣ್ಣು ಬರೆಯರು, ಗೋಡೆಡು ಬರೆಯರು, ಮರಟ್ಟು ಬರೆಯರು, ಮರಕ್ಕೆ ಉದಲ್ ಬತ್ತು ಮಣ್ಣಡು ಕುಂಬಾದು ಪೋಜಿಂದ ಐಕಲ ಉದಲ್ ಬರ್ಪುಂಡು. ಈರು ಪ್ರಾಕೃತಿಕವಾದ ಈರು ಎಕಡೆ ಸುರುಟು ಬನ್ನ ಪಂಡರು ನಮ್ಮನ್ನು ದೈವಾರಾಧನೆ ಪ್ರಕೃತಿ ಆರಾಧನೆ ಅಂತೆ. ಪ್ರಕೃತಿ ಆರಾಧನೆ ಅಂತ ಪ್ರಕೃತಿದ ಮುಖೇನ ಪರಮಾತ್ಮನ ಆರಾಧನೆ. ಪ್ರಾಕೃತಿಕವಾದ ಇತ್ತಿನ ಇತ್ತ ಇರು ಒಂಜಿ ಕಲ್ಲನ್ನು ನಂಬಿಯಾರು, ಅವು ಪ್ರಕೃತಿ, ಕಲ್ಲು ಪ್ರಕೃತಿ ಸರಿ. ಈರೆಗ ದೈವನು ವಿಸರ್ಜನೆ ಮಲ್ಪ ನೀರು ಕಲ್ಲನ್ನು ಕೊನೋದು ವಿಸರ್ಜನೆ ಮಲ್ಪ ದೈವನು ವಿಸರ್ಜನೆ ಅತ್ತು ಈರೆ ಕಲ್ಲು ಪರತಾಂಡು ಇಜಿನ ಕಲ್ಲು ಭಿನ್ನ ಅಂಡು ಇಂಚಿನ ಸಂದರ್ಭ ಕಲ್ಲನ್ನು ವಿಸರ್ಜನೆ ಅಲ್ಪರು. ಈರು ದೈವನು ವಿಸರ್ಜನೆ ಅಲ್ಪರೆ ಅಂಚನೆ ಈರು ಪ್ರಕೃತಿ ದತ್ತವೈನ ಕಲ್ಲನ್ನು ವಿಸರ್ಜನೆ ಮಲ್ತಿನೇ ಹೊರತಾದ ಈರು ಪ್ರಕೃತಿನ ಆರಾಧನೆ ಮಲ್ಪುಂದಂಡ ಕಲ್ಲು ವಿಸರ್ಜನೆ ಜೀರ್ಣ ದೈವಲ ವಿಸರ್ಜನೆ ಅವಡು ಸರಿ ಅದೇ. ಅಂಚನ ಪ್ರಕೃತಿ ದತ್ತವಾದ ಸಿಕ್ಕಿನ ವಸ್ತುಲೆಡು ಈರು ಈರನ್ನ ಪ್ರಕೃತಿನ ಮೀರ್ದಿನ ದೈವನ ಆರಾಧನೆ ಅಲ್ಪನು. ದೈವನ್ನಗ ಪ್ರಕೃತಿಗೆ ಸೀಮಿತ, ಪ್ರಕೃತಿದ ಉಲಾಯಿಡುಪುನವು ದೈವತ್ತು, ಪ್ರಕೃತಿದ ಉಲಾಯಿಡುತ್ತದು ಪ್ರಕೃತಿನ ಮೀರ್ದು ಪಿದ ಇಡುಪುಂಡು. ಒಂದು ವೇಳೆ ಪ್ರಕೃತಿನ ಉಲಾಯಿಡು ಅಂದಂಡ ಕಲ್ಲದ ಉಲಾಯಿಡು ದೈವ ಉಂಡು, ಕಲ್ಲು ಬಿನ್ನಾಂಡು ಕಲ್ಲನ್ನು ವಿಸರ್ಜನೆ ಅಲ್ಪಜಿ ದೈವ ವಿಸರ್ಜನೆ ಅಂಡೆ ಜೀರ್ಣ ನಮ್ಮನೆ ಟಂಚಾಪುಂಡೆ ಕಲ್ಲು ಮಾತ್ರ ವಿಸರ್ಜನೆ ಆಪಿನ ದೈವ ಅಂಚನೆ ಪುಂಡು. ಅಂಚನ ಪ್ರಕೃತಿ ದತ್ತವಾಯನ ಕಲ್ಲಿಡು ದೈವ ಇಜ್ಜಿ, ಕಲ್ಲಿಡು ದೈವ ನಮ್ಮ ನಂಬುವ then ಕ್ಷಮಿಸಲೆ ಆ ಕಲ್ಲದ ಉಲೈಡ್ಲ ದೈವ ಉಂಡು, ಆತ ಮಾತ್ರದ ಆ ಕಲ್ಲನ್ನು ಮೀರಿದು ಪಿದಾಯಿಡ್ಲ ಉಂಡು ಸರಿ ಅದೇ. ಅಂಚಾದ ಈ ಕಲ್ಲು ಭಿನ್ನ ಅಂದ ನಮ್ಮ ದೈವನ ಅಲ್ತದ ಸಂಕೋಚ ಮಲ್ತ ಕಲ್ಲನ್ನು ವಿಸರ್ಜನೆ ಮಲ್ತ ಕುಡಂಜಿ ಕಲ್ಲನ್ನು ಬಡೆ ಕುಡಂಜಿ ಕಲ್ಲಡು ಅವೇ ದೈವ ನಂಬು ನಮ್ಮ ಆ ಪೋಯಿನ ಕಲ್ಲದ ಒಟ್ಟು ಆ ದೈವಲ ಪೋಣಂದು ನಮ್ಮನ ಕ್ರಮ ಇಜ್ಜಿ. ಅಂಚನ ನಮ್ಮನ ಪ್ರಕೃತಿ ಆರಾಧನತ್ತು ಪ್ರಕೃತಿ ದತ್ತವಾದ ಸಿಕ್ಕಿನ ವಸ್ತುಲೆಡು ಪ್ರಕೃತಿನ ಮೀರ್ದಿನ ಶಕ್ತಿದ ಆರಾಧನೆ. ದೈವ ಅನ್ಪಿನವು ಪ್ರಕೃತಿನ ಮೀರ್ದಿಪ್ಪುನ ಒಂಜಿ ಪ್ರಕೃತಿ ದತ್ತವಾದ ಅನ್ನಂಡ ಈತ ಪ್ರಕೃತಿ ದತ್ತವಾದ ಈತ ಮಾತ ಬೊಲ್ಲೊಲ್ ಬರ ಬರ್ನಾಗ ಐತೊಟ್ಟು ದೈವಲ ಪೋಡು ಪ್ರಕೃತಿ ದತ್ತವಾದ ಇನ್ನಂದಂಡ ಸರಿ ಅದೇ. ಅಂಚನ ದೈವ ಪ್ರಕೃತಿ ದತ್ತವಾಯಿನತ್ತ ಪ್ರಕೃತಿನ ಮೀರ್ದಿಪ್ಪುನವು ದೈವ. ಅಂಚನ ನಮ್ಮನ ಆರಾಧನೆ ಪ್ರಕೃತಿ ಆರಾಧನತ್ತು ಪ್ರಕೃತಿಡು ಸಿಕ್ಕುನ ವಸ್ತುಲೆಡು ಪ್ರಕೃತಿನ ಮೀರ್ದು ಇಪ್ಪುನ ಶಕ್ತಿನ ಪ್ರಕೃತಿಲೆಡು ಸಿಕ್ಕುನ ವಸ್ತುಲೆಡು ನಮ್ಮ ಆರಾಧನೆ ಅಲ್ಪನು. ಆ ಹಿನ್ನೆಲೆಡು ಈತ ಈರ ಆರಾಧನೆ ಮಲ್ತಾರೆ ಸಹಜವಾದ ಒರಿ ದೈವನು ನಂಬುನೆ ಇದನ್ನ ಅನನ್ಯವಾದ ದೈವ ನಂಬುನೆ ಸಂಪೂರ್ಣ ಶರಣಾಗತಿ ಏಕಮೈವ ದ್ವಿತೀಯಂ ಈಯೇ ಎಂಕ ಸರ್ವಸ್ವ ಅನ್ನೋ ಒಂಜಿ ದೈವನ ಏರಣ ನಂಬುವೆಂದಂಡ ಆಯ ಭಾರಿ ದೀರ್ಘಕಾಲದ ಬಗ್ಗೆ ಯೋಚನೆ ಅಲ್ಪ ಎನ್ನ ದೈವ ಯಾನ ಕರಿನೇ ಹಿಡಿದು ಬಕ್ಕ ಏರು ನಮ್ಮನೆ ಇಲ್ಲಡ ಅಜ್ಜಿನಗುಲು ಅನ್ಪೇರು ಯಾನಪ್ಪನ ಮುಟ್ಟ ಈ ದೈವ ಕೊಂಚ ಪೂನೀರುಂಡು ನನ್ನ ಯಾನ್ ಕರಿಬಕ್ಕ ಏರ ಅಂದು ಪನ್ಪೇರು ಕೆಂದರತೀರು. ಅಂಚಂಡ ಯಾನ್ ಕರಿಬಕ್ಕ ಏರ ಎನ್ನ ಅಸ್ತಿತ್ವ ಅಳಿದು ಪೋವು ಈ ದೈವ ಕಲ್ಲಡುಂಡು ಅತ ನೆಕ್ಕಿಯರಂದು ಅಂಚಂದಂಡ ಆ ದೈವನು ಶಾಶ್ವತ ಅದು ಒರಿತು ಬರಡುದಂಡ ಪ್ರಕೃತಿ ದತ್ತವಾದ ಇರೆಗ್ ಇಪ್ಪುನ ಉಪಾಯವು ಒಂಜ ಒಂಜ ಮಣ್ಣು ನಂಬೋಡಿರು ಮಣ್ಣು ಬರ್ಸ ಬರ್ನಾಗ ಕರದು ಪೋ ಇಜಿಂದಂಡ ಕೇನಲ ಬೇರೆಗ್ ಉದಲು ಬಿದಲು ಬಸದು ಅಂಚ ಹಾಳಾದ ಪೋಪುಂಡು ಮಣ್ಣಡು ಸಾಧ್ಯ ಅಜ್ಜಿ. ನೀರು ಹಾಳಾದ ಪೋಪುಂಡು ನೀರ್ಲ ಪ್ರಕೃತಿ ದತ್ತವಾದ ನಂಗೆ ಕುಂದೆ ಪಂದೆ ಮಣ್ಣು ನೀರು ಅಗ್ನಿಂದ ಮುಖೇನ ಆರಾಧನೆ ನಿರಂತರವಾದ ಆರಾಧನೆ ಅಲ್ಪ ಅವಲ ಸಾಧ್ಯ ಅಜ್ಜಿ. ಗಾಳಿನ ಪತ್ತು ದಿವಾರ ಸಾಧ್ಯ ಆಕಾಶ ಪತ್ತರ್ನೆ ಪೂಜಿ ಉಂದಿರ ಪಂಚಭೂತಲೆಡ್ದಂಡ ಪಂಚಭೂತಲೆಡ್ದ ಆಯಿನ ನನ್ನ ಇರಗ್ ಮರ ಉದಲ್ ಬತ್ತದ ಮಣೆ ಮಂಚ ಮಲ್ತನ್ನಲ್ಲ ಏತು ಸಮಯ ಬರಪು ಪ್ರಶ್ನೆ ಬರು ಒಂಜಿ 50 ವರ್ಷನ 100 ವರ್ಷನ 200 ವರ್ಷನ 500 ವರ್ಷನ ಬರು ಅಲ್ತರದ ಬಕ್ಕ ಮಣ್ಣು ಬಸದ ಪೋಪುಡು. ಅಂಚಂಡ ಇತ್ತ ಇತ್ತಿನ ಈ ವ್ಯವಸ್ಥೆ ಈ ಪ್ರಕೃತಿ ಅತ್ಯಂತ ದೀರ್ಘಕಾಲ ಬರ್ಪಿನ ನೋವು ಕಲ್ಲೈತೆ. ಹಾಂ ಐಕ್ಕೋಸ್ಕರ ನಮ್ಮ ಆ ಕಲ್ಲಡು ಆರಾಧನೆ ಮಲ್ತದೇನೋ ಒಂದು ಶಾಶ್ವತ ತತ್ವ ನಂಗೆ ಪ್ರಕೃತಿ ಶಾಶ್ವತತೆದ ಪ್ರತೀಕವಾದ ಇತ್ತಂದಂಡ ಅವು ಕಲ್ಲು ಸರಿಯೇ. ಅಂಚಂಡ ಎನ್ನ ದೈವ ಶಾಶ್ವತ ಯಾನು ನಶ್ವರ ಯಾನು ಕರಿದು ಪೋವೆ ಯಾನು ಕರಿದು ಪೊಂಡಲ್ಲ ಎನ್ನ ಈ ದೈವ ಈ ಕಲ್ಲು ವಾ ಕಾಲವರೆ ಮುಟ್ಟ ಶಾಶ್ವತವಾದ ಪುನಃ ಆ ಕಾಲವರೆ ಮುಟ್ಟ ಇಪ್ಪೊಡ್ದು ಮನ್ಪಿ ಇನ್ನಿತ ದಿನೊಟ್ಲ ಒವ್ವೇ ಒಂಜಿ ಪ್ರಾಚೀನತೆದ ಬಗ್ಗೆ ಅಲ್ಪನಾಗ ಅವ್ರು ಹೆಚ್ಚಾದ ಕಲ್ಲನ್ನ ಟೆಸ್ಟ್ ಮಾಡ್ತಪ್ಪಿನ ಒಂದು ಕಲ್ಲು ಏತು ಪ್ರಾಚೀನ ಕಲ್ಲು ಬಂದು ಸರಿ ಆಯ್ತೆ. ಪ್ರಾಚೀನತೆ ಬಗ್ಗೆ ಟೆಸ್ಟ್ ಮಲ್ಪರಪ್ಪನ ಏಕೈಕ ಮಾಧ್ಯಮ ಕಲ್ಲು. ಅವು ಸಿಕ್ಕಂದ ಮಾತ್ರ ಇರಿಗೆ ತಿರುಪತಿಯಲ್ಲಿ ಒಂಜಿ ಬಾರಿ ಮಲ್ಲ ಕಲ್ಲು ಉಂಟು, ಏತ ಶತಮಾನ ಸಹಸ್ರಮಾನ ಪಿರವದ ಕಲ್ಲುಂದಾಗುಲು ಅವೇನು ಪ್ರಾಯೋಗಿಕವಾದ ಚೆಕ್ ಮಲ್ತಿದ್ದಾರೆ. ಅಂಜನ ಪ್ರಾಯೋಗಿಕವಾದ ಟೆಸ್ಟ್ ಸಿಕ್ಕುಂಡ ಒಂದು ಕಲ್ಲು ಮಾತ್ರ. ಮರನ ಟೆಸ್ಟ್ ಮರ 7-2 ಮರದ ವರ್ಷಕ್ಕೆ ಮರ ಪೋಪುಂಡು. ಕಲ್ಲು ನಮ್ಮ ಶಿಲಾಯುಗದ ಕಲ್ಲನ್ನು ಅನ್ಪ ಇತ್ತೆಲ್ಲ, ಶಿಲಾಯುಗದ ಮರ ಕುಲ್ಲು ತಿಕ್ಕೋನೆ ಓಲ ಚೂರು ಚೂರು ಮಣ್ಣದ IT ಅಂದು ಮಸ್ತ್ ಕಮ್ಮಿ. ಅವು ಸಿಕ್ಕಂಡಲ್ಲ ನಮ್ಮ ಅಂಚಿನಗಲಿಗೆ ಬಳಕೆ ಬರಂದಿನ ಜನಸಾಮಾನ್ಯರಿಗೆ ಒಲ್ಪಲ ಸಿಕ್ಕುನ ಏತೋ ಕಾಲ ಅಂಡಲ ಸಿಕ್ಕುನಂಚಿನ ವಸ್ತು ಕಲ್ಲು ಮಾತ್ರ. ಬೇತೆ ತಿಕ್ಕುವ ಯಾನ್ ಇಜ್ಜಿಂದ ಮನೆ ಒಂಜಿಂಜ ಒಂಜಿಂಜ ಐಟಮ್ ತಿಕ್ಕಂದಂಡ ಇಡೀ ಊರು ಮಾತಗಲೆಗೆ ಬಳಕೆ ಅಲ್ಪರೆ ಸಾಧ್ಯ ಉಂಟೆ. ಸಹಜವಾದ ಮಾತೆರೆಗಳ ಹೇರಳವಾದ ಲಭ್ಯಪುನ ಅತ್ಯಂತ ದೀರ್ಘಕಾಲ ಬರ್ಪಿನ ವಸ್ತುನಾಗ ಕಲ್ಲು. ಅಂಚಾದ ಆ ಕಲ್ಲನ್ನು ದಿಯೇರು ನನ್ನ ಆ ಕಲ್ಲನ್ನ ಓ ಕಲ್ಲನ್ನ ಕಂತ ದೈವಾರ್ಧನೆ ಮಲ್ಪಣಕೆಂಡ ದೈವಲ ಅವೆನ್ನ ಪೂಜಾ ಪಂದ್ರೆ ನಂಗೆ ಸರಳ ಕಾಟಕಲ್ಲಂದು ಮನ್ಪನಮ್ಮ. ಅಂಡ ಕಾಟಕಲ್ ಮಾತ ಕಾಟಕಲ್ಲಲ್ಲ ಅಪನ ಇಜ್ಜಿ ಯಾನಿದೆಗೂ ಇತ್ತೆ ನಮ್ಮನ ಕೈ ಹಿಡ್ದು ಬಹುಶಃ ಬಹುತೇಕ ಒಂದು ಕೈ ತತ್ತು ಪೋತುಂಡು. ಈರು ನಾಗಾರಾಧನೆ ಬತ್ತಾರೆ ನಂಡ ನಾಗನ ಕಲ್ಲು ನಮ್ಮ ಇತ್ತೆ ನಮ್ಮ ಕಲ್ಲನ್ನು ಕಿತ್ತು ಕಾಲೋಡ ನಾಗನ ಕಲ್ಲನ್ನು ಕಿತ್ತುನ ಕ್ರಮ ಇತ್ತಿಜಿ ದುಮ್ಮುದ ಪರ ಪಿರಕದ ಕಲ್ಲಲ್ಲಿ ಎಂತು ಎರಡ ಅಟೊಂಜಿ ಒಂಜಿ ಎರಡು ಗೀಟ್ ತೋಜು ನಾತೆ ಹೊರತಾಯ್ತು ಬ್ಯಾತ ಪೂಜೆ ಇಟ್ಟು ನಮ್ಮ ನಾಗನ ಕಲ್ಲನ್ಕಂತ ನೀರಿಡು ಪಾಡ್ದಿಪ್ಪ ಸರಿಯೇ. 42 ಬಂದಿರ ನೀರಿಡು ಪಾಡೋಡು ಒಂದೇನು ಪರ ನೀವು ಕೇಂದ್ರಪ್ಪ ಸರಿ ಅದೇ ದಾಯ ನೀರಿಡು ಪಾಡೋಡು ಮೂಲ ಇರೋ ಗುಟ್ಟು ಪುನ್ ನಿಜವಾದ ನಮ್ಮ ದೈವರದೇನ ಕಾಟಕಲ್ಲನ್ನು ಅನ್ಪ. ಕಾಟಕಲ್ಲನ್ನಾಗಲ್ಲ ನೀರಿಡುತ್ತಿನ ಕಲ್ಲು ಸರ್ವಶ್ರೇಷ್ಠ. ಈರೆಗೆ ಉಂದುಲ ದೈವರದನೆಲ್ಲನಕ್ಕೆ ಆಧಾರ ತಿಕ್ಕೊಂಡು ಇಜ್ಜಿಂದತ್ತು ಈರು ಜಾರಂದಾಯನ ಕತೆಗೆ ಬತ್ತಾರಡ ಆ ಅಬ್ಬು ಬೈದಿದೆಯಾ ಅಂದ್ ಜಾರಬರ್ಕೆದ ಅಬ್ಬು ಬೈದಿದ್ದೆ ಕುಂಟರ್ದರೆ ಪೋತಿನವಳು ಅರೆಗೆ ಕಲ್ಲು ತಿಕ್ಕುನು ಕುಂಟರ್ದರೆ ಪೋತಿನವಳು ಕಲ್ಲು ತಿಕ್ಕೊಡು ಕಲ್ಲು ಒಯ್ಟು ತಿಕ್ಕೊಡು ನೀರಿಡೆ ಸಿಕ್ಕೊಡದೆ ಅಂಚನ ನೀರಿಡ್ತಿನ ಕಲ್ಲು ಅವಡು ಕಾಟ ಕಲ್ಲನ್ನಲ್ಲ ಓ ಕಲ್ಲಲ್ಲ ಬಳಕೆ ಆಪಣ ಪಿನಾತ್ ಒಂದುಜ್ಜಿ ನೀರಿಡ್ತಿನ ಕಲ್ಲು ದೇನ ನೀರು ದಡಿಟ್ಟಿನ ಕಲ್ಲು ತನ ನೈಸರ್ಗಿಕವಾದ ಒಂಜಿ ಶಕ್ತಿ ಸಂಚಯ ಆದಿಪ್ಪುನು ಆ ಪರಪುನ ನೀರು ಶಾಸ್ತ್ರಜ್ಞ ಪನ್ಪೇರು ಗೊತ್ತನ್ನತೇರಿ. ಈರು ಇತ್ತೆ ಒಂಜಿ ದೈವದ ಈರೊಂಜಿ ದೈವ ನಂಬುದಾರು ಆ ದೈವನ ಈರು ಆ ದೈವದ ಒಂಜಿ ಆಯುಧನ ಅತ್ ಕಲ್ಲನ ಎನ್ನ ಇರ ಇರು ಪಸತ್ತು ಮಲ್ತಾರೆ ಪರತ ನೀರು ವಿಸರ್ಜನೆ ಮಲ್ಪರಂಡು ವಿಸರ್ಜನೆ ಅಲ್ಪ ನಮ್ಮ ಕೊನದು ಪೂರ I mean ಶಕ್ತಿನ ಸಂಕೋಚ ಮಲ್ತಿನ ಹಿಡ್ದು ಬಕ್ಕಲ ದಾಲ ಶಕ್ತಿ ಒರಿದಿತ್ತಿಂದ ಅವು ನೀರಿಗೆ ಪೋಡ್ದು ನಮ್ಮ ಕೊನದು ನೀರು ವಿಸರ್ಜನೆ ಅಲ್ಪ ಸರಿಯೇ. ಅಂಚನ ಚೈತನ್ಯನು ಸ್ವೀಕಾರ ಮಲ್ಪನ ಶಕ್ತಿ ಪುನಃ ನೀರಿಡು ಸರಿಯೇ. ಆ ನೀರು ದಡಿಟ್ಟಿನ ಕಲ್ಲಿಡು ಆ ಚೈತನ್ಯ ಅಂಚನ ಇಪ್ಪೊಡೆ ಬೊಡ್ಚೆ ಸಹಜವಾದ ನೀರಿಡು ಚೈತನ್ಯ ಸ್ವೀಕಾರ ಮಲ್ಪನ ಶಕ್ತಿಯನ್ನು ನಾ ನೀರಿಡು ಚೈತನ್ಯ ಉಂಡು ನಾಡು ಅಂಚನ ಆ ನೀರಿಡೆ ನಿರಂತರವಾದ ನೀರು ದಡಿಟ್ಟಿನ ಶಕ್ತಿ ಕಲ್ಲು ಒಂಜಿ ವಿಶೇಷವಾದ ಸಾನ್ನಿಧ್ಯವನ್ನು ಪಡೆದುಕೊಂಡು ಅಂಚಿನ ಕಲ್ಲಲ್ಲೇನು ಕಾಣುತ್ತದ್ದು ದೈವಲ್ಲಿ ನಂಬುನ ಶ್ರೇಷ್ಠ ಶಾಶ್ವತ ಕಲ್ಲು ಏಮಂಡೇರಿಗು ಶಾಶ್ವತ ದೀರ್ಘಕಾಲ ಬರೋಡು ಮಾತ ಕಾಲಲ್ಲ ದೀರ್ಘಕಾಲ ಬರ್ಪುನ ಇಜ್ಜಿ ಇತ್ತೇನೆ ಇತ್ತೇನೆ ಪಂಡ ಕ್ಷಣಕಾಲೋಗು ದೈವನು ಆ ಕಲ್ಲಡ ಆವಾಹನೆ ಮಲ್ತದು ಆ ದೈವಗು ಆನಿದ ತಂಬಿಲನ ಪನೇರ ಸೇವನ ಪುರ ಕೊರ್ದು ರಕ್ತವರ ಕೊರ್ದು ಅವೇ ಕ್ಷಣೋಟ ಅವನು ವಿಸರ್ಜನೆ ಮಲ್ತದೆ ಕಲ್ಲನ್ನು ವಿಸರ್ಜನೆ ಅಂತ ಸುರುಟ್ರ ಸಾದ ಕಲ್ಲ ದಪ್ಪುಂಡು ಆ ಕ್ಷ ಆ ರಕ್ತಾರ ಕೊರ್ಪಿನ ಪೊರ್ತುಗಾ ಕಲ್ಲಡ ದೈವದ ವಿಶೇಷ ಆವಾಹನೆ ರಕ್ತಾರ ಕೊರ್ದ ವಿಸರ್ಜನೆ ಅವೇ ನೆಕ್ಸ್ಟ್ ದುಮ್ಮು ದಕ್ಷಿಣ ಕಲ್ಲು ಕೂಡ ಮಾಮೂಲಿ ಕಲ್ಲು. ಇಂಚಿನ ಆರಾಧನೆಲ್ಲ ಉಂಟು ತುಳುನಾಡು. ತುಳುನಾಡು ಆರಾಧನೆ ಒಂಜಿ ಒಂಜೇ ಒಂಜಿ ಒಂಜಿ ವ್ಯಾಖ್ಯಾನಗೂ ಸಿಕ್ಕನ ಆರಾಧನೆ ಅತ್ತ ಇತ್ತೆ ಕಾಟಕಲ್ ಬಂಡ ಕಾಟಕಲ್ಲಡೆ ಪೂರ ದೈವಾರಾಧನೆ ತಿಕ್ಕೊಂಡು ಇಜ್ಜಿ ಅವೇನು ಮೀರ್ದಲ ಉಂಟು. ಇತ್ತೆ ಪದ್ಮಕಲ್ಲನ್ನು ಪೂರ ಬಳಕೆ ಮಲ್ಪುವರತಿ ಅಂದ್ ಅವು ಇತ್ತ ಏನಂತಂದರೆ ಬದಲಾವಣೆ ಜಗದ ನಿಯಮ. ಪದ್ಮಕಲ್ಲಡಿ ನಮ್ಮನ್ನು ತಪ್ಪುಂದಲ ಬನ್ಪುಜಿ ಸರಿ ಇಂದಲ ಬನ್ಪುಜಿ ದೇವತಂದ್ರೆ ಮನುಷ್ಯ ಎಂಚ ಆಯನ ಯೋಚನೆ ಆಯನ ಬ ಇತ್ತೆ ಈರೆಡು ದಾಲದಂತಿನ ಕಾಲಡು ಈರು ಕಾಡ ಪೂತೋಡ ನೀರ್ದು ಎರಡಲ ದೈವಗು ನಡಪುಂಡು ಇನ್ನು ಎರಡು ದಾಲ ಜೀರ ಬಂಗದ ಸ್ಥಿತಿ ಕಾಂಡ ತೆಲಿಪರಿ ಎರಡು ಮಧ್ಯಾಹ್ನ ಒಣಸಿಜ್ಜಿರಿಗೆ ಭಯದ ಒಣಸಿಜ್ಜಿ ಇಂಚಿನ ಪರಿಸ್ಥಿತಿ ಇರ್ಪನಿಗೆ ಈರೆಗೆ ಇಜ್ಜಿ ಇರು ದೈವಗೇನ ದೀಪಾರು ಇತ್ತೆ ಎರಡು ಬೋರ್ಡ್ ಬೋಡ್ತಿನ ವ್ಯವಸ್ಥೆ ಉಂಡು ಇರು ಉನರ ತಿನರ ದಾಲ ತೊಂದರೆ ತಿರ್ಗರ ಪತ್ತರ ಗಾಡಿ ಉಂಡು ಒರೆ ಒಡೆ ಪೊಪ್ಪಟ ಏನೇ ಪೊಪ್ಪುಂಡಲ್ಲಿ ಎರಡು ವ್ಯವಸ್ಥೆ ಉಂಡು ಇತ್ತೆಲ್ಲ ಕಾಡ ನೀರು ಒಂದು ಕಾಡ ಪೂತೋಡ ನೀರು ದಿಪ್ಪಿನ ಇರ್ತೊಂಡೆ ಈರಿ ಎಂಕದ ಎನ್ನ ದೈವ ಅನುಕೂಲ ಮಲ್ತು ಕೊರ್ತುಂಡು ಎಂಕ ಅನುಕೂಲ ಮಲ್ತು ಕೊರ್ತಿನ ದೈವೋಗಿ ಅನ್ನ ಎನ್ನ ಮನಸಾರೆ ಎಂಕ್ ಏನು ಸರಿ ತೋಜು ನವ ನೀರು ಸಮರ್ಪಣೆ ಮಲ್ಪ ಮಲ್ಪರೆಜ್ಜಿ ಬನ್ನೆ ಅಂಚನ ಅದಾಗ ಇರೆ ಇರೆಗ್ ಶ್ರೀಮಂತಿಕೆ ಕೊರನೆ ದೈವ ಆ ಶ್ರೀಮಂತಿಕೆದ ಒಂಜಿ ಪಾಲಿ ದೈವಗ ಸಮರ್ಪಣೆ ಮಲ್ಪನಗ ಎಂಕ್ ಶ್ರೀಮಂತಿಕೆ ದೈವ ಕೊರ್ತು ಜಿಂದಂಡ ಯಾನ್ ನಂಜಿ ಪಾತೆರ್ನಲ್ಲ ತಪ್ಪತೆ ಎಂಕೆನ್ನ ದೈವಗು ಬಂಗಾರದ ಮುಗ ಮಲ್ಪರ ಜಿಂದಂಡ ಈರ್ ಬಂಗಾರದ ಮುಗ ಮಲ್ಪ ಮಲ್ತಿನಕ್ಕೆ ಯಾನ್ ನಂಜಿ ಪಾತೆರ್ನಲ್ಲ ತಪ್ಪ ಇರೆ ಇರೆಗ್ ದೈವ ಬಂಗಾರ ಕೊರ್ಪಿನ ಅದು ಕೊರ್ತುಂಡು ಈರ್ ಕೊರ್ಲೆ ಎಂಕ್ ದೈವ ಕೊರ್ತುಜ ಎನ್ನ ಸ್ಥಿತಿಗತಿಗೆ ತಕ್ಕದೆ ಯಾನೆ ಆರಾಧನೆ ಅಲ್ಪೋಡು. ಸರಿ. ಒಂದು ಅಗಲಗಲ ಭಕ್ತಿ ಬುಡ್ತಿನ ನೆಕ್ಕೇರ್ಲ ವಿಧಿ ನಿಯಮ ಮಲ್ಪರ ಅಜ್ಜಿ ಮಾತೆರ್ಲ ಇಂಚಿನನೆ ಮೂರ್ತಿ ಮಲ್ಪೋಡು, ಮಾತೆರ್ಲ ಇಂಚಿನನೆ ಮುಗ ಮಲ್ಪೋಡು. ದೈವ ಅಗಲಗಲ ಇಷ್ಟ ಈರನ ಭಕ್ತಿ, ಈರನ ದೈವ, ಈರ್ನ ಆರಾಧನೆ. ಐಕ್ ನಿಯಮ ವಿಧಿ ನಿಷೇಧ ಮಲ್ಪರ ಯಾನತ್ತು ದೇನ ಈರ್ನ ದೈವ ಈರ್ ಭಕ್ತಿರ ಕೇಂದ್ರ ಈರೆಗೋ ಕೇಂದಿನ ಪೂರ ಕೊರ್ದುಪ್ಪು ಈರಡ ಆ ಮಟ್ಟದ ಭಕ್ತಿಪ್ಪು. ಅದ ಈ ಪದ್ಮಕಲ್ಲೆಲ್ಲ ಪಡ್ದುಪ್ಪಾರು, ಪದ್ಮಕಲ್ಲಿಗೆ ಬೊಳ್ಳಿಲ ಮುಚ್ಚದುಪ್ಪಾರು, ಪದ್ಮಕಲ್ಲಿಗೆ ಬಂಗಾರಲ ಮುಚ್ಚದುಪ್ಪಾರು. ಅವೇ ದೈವ ಎನಡ ಉಂಡು ಈರಡತ್ತಿನ ನಿಷ್ಠೆ ಎನಡಜ್ಜಿ ಎನಡಪ್ಪನ ಕಲ್ಮಶ ಭಕ್ತಿ ಯಾನ್ ಅವೇ ದೈವಡ ನಟಿಯೆ ಎಂಕ ಅವ್ ಆ ದೈವ ಕೊರ್ಜಿ ಅದ ಯಾನಕ್ಕೆ ಮುಚ್ಚಾರ ಸಾಧ್ಯ ಅಜ್ಜಿ. ಸಾಧ್ಯ. ಅದ ಈರ್ ಮುಚ್ಚೇನೇನು ತೂದು ಯಾನ್ ನಂಜಿ ಪತ್ತೆರ್ನ ಸರಿಯಾ ತಪ್ಪಾಗ ತೀರಂಡ ಯಾನ್ಲ ಈರ್ನಂಚಿನನ್ನೇ ನಿಷ್ಕಲ್ಮಶ ಭಕ್ತಿ ಮಲ್ಪರ ಪ್ರಯತ್ನ ಅಲ್ಪಡು ಸರಿಯೇ ಅಂದು ಅಂಚಂಡ ವಿಚಾರ ಐತೆ ಭಕ್ತಿ ಆಯಗ ಆಯಗ ಬಿಡ್ತೀನ ಆಯನಾಯನ ಭಕ್ತಿಗೆ ತಕ್ಕ ಆಯನಾಯನ ಆರಾಧನೆ ಒಂದು ಆರಾಧನೆಗೆ ಸಂಬಂಧಪಟ್ಟದಂಡ ನನ್ನ ಈರ್ನ ನೆಕ್ ಕಾಟ್ಕಲ್ಲ ದೇಕ್ಲಾನ್ ಬರೀ ಸ್ಪಷ್ಟವಾದ ಪಂಡ ಅವು ದೀರ್ಘಕಾಲಕ್ಕೂ ಬರ್ರಿ ಅನ್ಪಿನ ಒಂಜಿಂದ ಅಂಡ ಅವೇ ವ್ಯಾಖ್ಯಾನ ಮಾತ ದೈವಲಗ ಅನ್ವಯ ಪುಣ್ಣ ಅನ್ವಯ ಅಪುಜಿ ಕಾಟಕಲ್ಲೇ ಮಾತ ದೈವಲಗ ಅನ್ವಯ ಪುಣ್ಣ ಇಜ್ಜಿ ಮುಗಮೂರ್ತಿದ ದೈವಲೆ ಬೇತಲ್ಲ ಮಣೆ ಮಂಚದ ದೈವಲೆ ಬೇತಲ್ಲ ತಾತ್ಕಾಲಿಕವಾದ ಕಲ್ಲು ಪಾಡ್ದ ಆರಾಧನೆ ಅಲ್ಪನ ದೈವಲೆ ಬೇತಲ್ಲ ತತ್ಕಾಲಕ್ಕೂ ಕಲ್ಲು ಪಾಡಿಟ್ಟು ಆರಾಧನೆ ಅಂಟು ಬುಡ್ದು ಬುಂಡು ಅಂಚನ ತುಳುನಾಡದ ದೈವಾರಾಧನೆ ಒಂಜಿ ವಾಕ್ಯನು ಪತ್ತೊಂದು ಇಡೀ ದೈವಾರಾಧನೆ ಐಟು ಕುಲ್ಲಾವೆ ಪಂಡಂಡ ಆ ಚೌಕಟ್ಟು ಕುಲ್ಲನ್ನ ಆರಾಧನೆ ನಮನ ಆತದೇನ ನಮನ ತುಳುವೆರಡು ಒರಿಯಾರ್ದು ಒರಿ ಬಿರ್ಸೇರು ಈರು ಒಂಜಿ ಏನು ಮಲ್ತಾರ್ದಂಡ ಈರು ಒಂಜಿ ಕಲ್ವನ ಪತ್ತನ ದೈವ ದೈವನ ಮಲ್ತಾರ್ದಂಡ ಯಾನ ಆ ದೈವಗೆ ಇಸ ಪಾಡ್ದು ಕೆರ್ರ ಬಿದ್ದಾಡ್ದಿನಿ ಉಂಡೆ ಜಿಂಚಿನ ಪ್ರಕರಣ ಅಂಚಿನ ಉಂಡು ಅಂಚನ ತುಳುನಾಡು ಪ್ರತಿ ಒರಿಲ ಸಾದಾ ಕೆರ್ನಕುಲ ಇತ್ತಿನ ಕಾಲವು ಸಾದಾ ಕೇರ್ನ ಕಾಲ ಸಾದಾ ಕೆರ್ನ ಕಾಲ ಅಗುಲ ಅಗುಲ ಅಗಲಂಗಲ ಸಾಧನೆಗೆ ತಕ್ಕ ಅಗಲಂಗಲ ಸಾಮರ್ಥ್ಯಕ್ಕೆ ತಕ್ಕಂತಿನಂಚಿನ ಕೆಲಸ ಮಲ್ದೇರು ಅಂಚ ಅದು ಕಾಟಕಲ್ ಅನ್ಪಿನವು ದೀರ್ಘಕಾಲ ಬಾಳಿಕೆ ಬರಗೋಸ್ಕರ ಮಲ್ದಿನ ಅನ್ಪಿನ ಸತ್ಯ ಬಕ್ಕ ಆತೆ ಸತ್ಯ ಅವು ಸರಳವಾದ ಪಡನ್ಪಿನ ಹಿನ್ನೆಲೆಡ್ಲ ಕಲ್ಲು ಸರಳವಾದ ಮಾತೆಲ್ಲ ತಿಕ್ಕೊಂಡು ಒಂಜಿ ತೋಡು ಒಂಜಿ ಕಲ್ಲನ್ನು ಪೆಜ್ಜೋಡಿರೆ ಬಂಗಜ್ಜಿ ಈರ ಭಕ್ತಿ ಇರ್ಬೋದು ಪೆಜ್ಜೆ ಆ ದೈವ ದೈವ ಸ್ವಾಮಿ ದೈವನ ಉಂತುಲ ಅಂದ್ರೆ ಉಂತು ದಿನ ಪ್ರಮೇಯ ಉಂಡು. ಜಗದೀಶರೇ, ಈ ಸಂಚಿಕೆಡು ಕಾಟಕಲ್ಲು ಪಂಡ ದಾದಾ ಪಂದು ತೆರಿಪಾದ ಕೊರಿಯರು ಧನ್ಯವಾದಲು. ದುಂಬುದ ಸಂಚಿಕೆಡು ಎಂಕಲೆಗ್ ತೋಡ ನೀರು ಪಂಡ ದಾದ ಕಾಡ ಪುರ್ಪ ಪಂಡ ದಾದ ಪಂದು ಪೊಲಬು ಮಲ್ತು ಕೊರ್ರೆಗುಲ್ಲೇರು ಅದ ಮುಟ ಜಿಜ್ಞಾಸುಲು ಕಾತೊಂದಿಪ್ಪುಲೆ. ಶುಭ ದಿನ.